ఆని నిన్న పెరదన కూలి తెలికి తోచాಪ అది కాసేపు ಜನವೇ ಇತ ಕಾಸ್ಕೊಂಡಾಗ ದೆಂಗ್ ತಪ್ಪವನ ನಿನ್ನ ಬೋರ್ ಮಂಡೆಗೆ ಆನೆ ಹಾಕರು ಉಂಟು ಕಲ್ವಾ ಕಲುವ ತೆಲಿಕೆ ಆಡಿಯೋಗಳ ವಿಡಿಯೋಗಳ ಕನೆಕ್ಷನ್ ಏಜ್ ಫುಲ್ ಕಾಮಿಡಿ ಕಾಸಿನಿ ಬರ್ಪು ನೆಲೆ ಒಪ್ಪನು ನನ್ನ ಮನೆಗೆ ಮನುಷ್ಯತ್ವ ಮುಖ್ಯ ಈ ಬೇತತ್ತು ಯಾಲ್ ಬೇತತ್ತು ನಿನ್ನ ಬಡಿದಿ ಬೇತತ್ತು ಎನ್ನ ಬಡಿದಿ ಬೇತತ್ತು ಅತ್ತ ಅವು ಬೇತೇನೆ ಹಿರ್ನ ಬಡಿದಿ ಬೇತೇನೆ ಸುರುತ ಡೈಲಾಗ್ ಮಾತ್ರ ಯಾವ ಪೋ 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 ಸರಿ ಪೋ ಕೊನದು ಕಟ್ಟಪ್ಪ ದಾಯಿ ಮಿತ್ರ ದ್ರೋಬಲ್ತ ಕಟ್ಟಪ್ಪ ಹಾರು ಪಾಪ ಎಕ್ಕಡದ ಬೊಕ್ಕ ವೆಂಕಪೆ ಬನ್ನೊಂದುಲ್ಲೆ ನಿಂಬೆ ಕಟ್ಟಪೆ ಬನ್ನೊಂದುಲ್ಲೆ ಒಮ್ಮೆ ಉಲೈ ಪಪ್ಪ ಅಂದು ಬುಡ್ನಿ ಏಜಿ ನಾನು ನುರ್ತು ಕೇರ್ತುವೆ ಈ ನುರ್ತನೆ ಅಂತೂತೆ ಹಲೋ ಹೂ ಇಸ್ ಸ್ಪೀಕಿಂಗ್ ಯಾನ್ ವಿಜಯ್ ಐ ಆಮ್ ಸುಂದರ್ ಸ್ಪೀಕಿಂಗ್ Where the hell are you, man? What are you doing? It's been 1 hour I'm waiting. 1 hour വേന ഒക്കട ಇಂಗ್ಲಿಷ್ ಮಾತಾಡ್ ನಾಚಿಕೆಟ್ಟು ಹಲೋ ಎನ್ನ ತುಳುಟು ಮಾತಾಡೋರ ಎನ್ನ ಇಂಗ್ಲಿಷ್ ಮಾತಾಡಿದ್ರೆ ಬಂಗಾವು All saidar ye. ಹಾಯ್ ಬೇಬಿ ತಗಮಂತೊಂದಿಲ್ಲ எனக்கு ஆறுதற்கொந்துல்லே ವಾವ್ ಕಂಗ್ರಾಟ್ಸ್ ಪಲ್ಲೆ ಕೈ ಕಾರೇ ಪದತ್ತೀನಿ ಸಾ ನಿನ್ನ ಜಾಲಿ ಕೆಸರ್ದಂಗೆ ಎಂಚ ಕಾರದಕ್ಕೊಂದುಲ್ಲೆ ಎನ್ನ ಪುದರ್ ಪೀಕೆ ಪಂಡ ಪೆಟ್ಕಮ್ಮಿ ನಮ್ಮಿ ಅದ ಪೀಕೆ ಪಂಡ ಪುಷ್ಪ ಕುಮಾರಿ ಓಕೆ ಮೇಡಮ್ ಈರ ಪಪ್ಪನ ಪುದರ್ ಪೀಕೆ ಪಂಡ ಪೂವಪ್ಪ ಕುಂಜರ್ ಪೈ ಓಕೆ ಮೇಡಮ್ ಈರ್ನ ಅಮ್ಮನ ಪುದರ್ ಚಿನ್ನನ ಮಾರೆ ಇಕಲ್ಡ ಗನ್ನುಂಡ ಗನ್ ಪಂಡ ಎಂಗಳಿಗೆ ಬಣ್ಣು ತಿನ್ಲಕ್ಕ ಗನ್ನಿಜ್ಜಿನ ರಿಸ್ಕತ ರಿಸ್ಕ್ ಗೆತ್ತೊಂದು ಪಂಡ ಎಂಗಳಿಗೆ ರಸ್ಕ್ ತಿನ್ಲಕ್ಕ ರಸ್ಕ್ ತಿನ್ಪರ ಕುಸ್ಕು ತಿನ್ಪರ ಒಟ್ಟಾರೆ ಆನು ಪುಸ್ಕಾಲ್ ಪೋಡು ಉಗ್ರೆ ಮಾಟೆಡೆ 101 ನಮ್ಮ ದೇಶಕ್ಕೆ ಬರ್ಪೆ ಎಂದು ಪಂಕ ಆನೆ ಎಂಚ ಬತ್ವೆ ಆಯನ ಉರ್ಲುದಿದ್ದು ಬತ್ವೆ ಉರ್ಲುದು ಬತ್ಯಾರೆ ಅವು ಉಗ್ರೆ ನೋಡ್ದನಿ ಬೊಗ್ರೆ ನೋಡ್ದನಿ ಅತ್ತವ